ಸಿಂಗಲ್ ಹೋಪಿನ. ಹಾಯ್, ಹಲೋ, ನಮಸ್ತೆ, ಗುಡ್ ಮಾರ್ನಿಂಗ್. ಎಂಕಲೇನಿ ಒಂಜಿ ಕಿಂಜ ರೈಡ್ ಬೈದ. ಎಂಕಲೊಟ್ಟು ರೈಡರ್ ನಗಲು ಉಲ್ಲೇರು ಮುಲ್ಲು. I ಕೊಂಚ ಬೇಜಾರೇನಿ ಆಯ್ತಲ್ಲ ನೀವು. ಇತ್ತ ಟೈಮ್ 7:30 ಆಂಡ್. ಎಂಕುಲು ಮುರುಡೇಶ್ವರ ರೀಚ್ ಆತ ಇತ್ತೆ. ಎಂಕುಲು ಪಿದಾಡ್ನ ಒಂಜಿ 5:30 ಆಂಡ್. ಪಾಂಗ್ಲಾಡ್ 5:30 ಪಿದಾಡ್ದ. ರೂಮ್. ಮುರುಡೇಶ್ವರ ಮಾಡಿ ಬೈತೆ ಮಾತ್ರ. ನಿಕ್ತಿ ನಮಕ ದರ್ಶನ ಫಸ್ಟ್ ಟೈಮ್ ಬರ್ಪಿಂಗೆ? Fourth time. Fourth time. ಅದ ಅರ್ಜುನ ಕೃಷ್ಣ ಬರೋದ. ಮುಂದೆ ಗೋಕರ್ಣ, ನಾವು ಗೋಕರ್ಣ ಬಂದಲ್ಲ, ಆಯ್ತಾ? ಆತ್ಮಲಿಂಗದ. ಆತ್ಮಲಿಂಗ ಇಂಚಪುಣ ಅನ್ನದ ಕುಂದೂರು, ಸಜ್ಜೇಶ್ವರ, ನಾಗೇಶ್ವರ, ಗುರುಮಂತೇಶ್ವರ, ಮುರುಡೇಶ್ವರ, ಕುಂದೂರು ದೇವಸ್ಥಾನ ಇದೆ. ದೇವಸ್ಥಾನ. ಒಂಜೊಂಜಿ ಕೊಟ್ಟಿ ಉಂಡ ಅಂದ್ಯ. ಒಂಜೊಂಜಿ ಕೊಡಿ ಒಂಜಿ ಲಿಂಗ ಉಂಟು. ನಾ ಐನದ ಐನ ಆತ್ಮಲಿಂಗ. ಮುರುಡೇಶ್ವರ. ರಾಜ್ಕುಮಾರ. ಅವು ರಾಜ್ಕುಮಾರ್ಲ ಆತ್ಮಲಿಂಗ ಅವ್ರ ಸ್ಟೋರಿ ರಾಜ್ಕುಮಾರ್. ರಾಜ್ಕುಮಾರ್, ರಾಜ್ಕುಮಾರ್ ಓ ಪಿಕ್ಚರ್. ರಾಜ್ಕುಮಾರ್ ಅವಿ ಆತ್ಮಲಿಂಗ ಗುರುಪಿನ ಚಿತ್ರ ಜೊತೆ ಮೋನೆ ತುಲಿಗೆ ಮೂಕುದುಲ ರಾಜ್ಕುಮಾರಿ. ರಾಜ್ ರಾಜ್ಕುಮಾರ್. ರಾಜ್ಕುಮಾರ್ ನಾನೇ ಒಂದು ದಿನ ಅಂದ ಟೈಮ್ ಇತ್ತ. 8:40 ಒಂಬತ್ತು. 8:40. ಅವರ ಎಂಕಲ್ ಬರ್ತದೆ ಅದ್ರ ಪಕ್ಕ. ಎಂಕಲ್ ಗೋಕರ್ಣ ಪೋಂದಿಲ್ಲ ಗೋಕರ್ಣ. ಬೀಚ್ ಒನ್ ಬರ್ತಾವ. ಗೋಕರ್ಣ 1.5 ಅವರ್ ಉಂಡು. ಟ್ರಾಫಿಕ್ ಉಂಡಿತ್ತೆ ಕಾಣ ಮಾರ್ನಿಂಗ್ ಅದ. ಆಯ್ಲಕ್ ಕೊಡು ಒಂಜಿ 10 11 ದೊಲ ಎಂಕಲ್ ರೀಚ್ ಆಪ. ಓಕೆ, ಎಂಕಲ್ ಅಲ್ಪ ತಿಕ್ಕೋ. ಎಂಕಲ್ ಟೆಂಪಲ್ ಬೋದು ಬೊಕ್ಕ ಬೀಚ್ ಪೋಪ. ಬೊಕ್ಕ ಎಂಕಲ್ ಪ್ಲಾನ್ ಮಸ್ತ್ ಉಂಡು ಪೂರ ಎಕ್ಸ್ಪ್ಲೈನ್. ವಿಡಿಯೋ ಫುಲ್ ತುಂಡ ಗೊತ್ತಾಗ. ವಿಡಿಯೋ ಫುಲ್ ತುಲಿ. ಮಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ಒಂಜಿ ಅನ್ಬಾಕ್ಸ್ ಮಲ್ಪರೆ ಉಂಡು. ಅಲ್ಪನೆ ಬೀಚ್ ಅನ್ಬಾಕ್ಸ್ ಮಲ್ಪರೆ. ಅನ್ಬಾಕ್ಸಿಂಗ್ ಉಂಡು. ಎಂಕಲಿಗೆ ಒಂಜಿ ಪಾರ್ಸೆಲ್ ಕಡಪುಡ್ದೇರು. ಆಗಲ್ಲ ಒಂಜಿ ಸಬ್ಸ್ಕ್ರೈಬರ್ ನಿಗಲ ದಾಲ ಕಡಪುಡಲಿ ಮನಸ್ ಮಲ್ಪಲಿ. Google Pay number ಮಾಡು. ದೇವರೆಡ್ಡೆ ಅಲ್ಪೇರು ಗೂಗಲ್ ಪೇ ನಂಬರ್ ಎಂಕಲ್ಲಾನಿ. ಎಂಕಲ್ ಪಾಡು. ಎಂಕಲ್ ನೆಕ್ಸ್ಟ್ ರೈಡ್ ಸ್ಪಾನ್ಸರ್ ಮಲ್ಪಲೆ. ಒಂದು ನಮ್ಮ ಚಾನಲ್ ಅಂಚ ನಿಗಲ ಮನಸ್ಸು ಪೂರ್ವಕ ಅದು ಘಾಟಿ ಬಂಡ ಬರೋದಿಲ್ಲ. Batting style. Hello, back again. ಇತ್ತೆ ಎಂಕಲ್ ಮುರುಡೇಶ್ವರ ಪುರ ಆಂಡ್. ಸಂತೆ ಪೂರ ತಿರ್ಗಿಯ. ಪೂರ ರೆಡಿ ಆವೊಂದುಲ್ಲೆರ್. ನೀತ್ ರೆಡಿ ಆತೆ. ದರ್ಶನ ರೆಡಿ ಅದ, ರೆಡಿ ಅದ. ಎಸ್, ಬೈಕ್ ಫುಲ್ ರೆಡಿ ಉಂಡು. ರನ್ನಿಂಗ್ ಇತ್ತೆ. ರನ್ನಿಂಗ್ ನಿತಿನ್ ಒಂಜಿ ಪೆಟ್ರೋಲ್ ಬ್ಯಾಟ್ರಿ ಉಂಡು. ಅವು ಜ್ಞಾನ ಗಾಡಿ ಅಂತೆ ಪೆಟ್ರೋಲ್ ಜಾಸ್ತಿ ಪರ್ಪುನ್ಗೆ. ಅಂಚ ಎಂಕಲ್ ಇತ್ತೆ ಮೂವ್ ಆವೊಂದುಲ್ಲ. ನೆಕ್ಸ್ಟ್ ಎಂಕಲ್ ರನ್ನಿಂಗ್ ಕೂಡ ತಿಕ್ಕುವ. ದರ್ಶನ ಪಿರೋಗ ಸಾಕಾಣ ಅಂದದ. ಸಾಕಾಣ ಬೇರೆ ಬೇರೆ ಬಚ್ಚ. ಫುಲ್ ರೈಡರ್ ಲಕ್ಕನೆ ಅದ, ಫುಲ್ ಫುಲ್ ರೈಡರ್. ಗಾಡಿ ಫುಲ್ ಪ್ಯಾಕ್ ಯಾಕಂದ್ರೆ ನಿತಿನ್ ಒಂಜಿ ಪೆಟ್ರೋಲ್ ಖಾಲಿ ಅದು ಬಾರಿ ಬಂಗಾಣ ನೂಕೊಂಬತ್ತೀನಿ ಅಂದ ಒಂದು ಕಾರ್ ಕೊರೊಂದು ನೂಕೊಂಬತ್ತೀನಿ ಅಂಚ. ಇತ್ತೆ ಒನ್ ಅವರ್ ಕಾಸಾಯ. ಒಂದು ಒನ್ ಅವರದ ಒಂಜಿ ಕ್ವಶನ್ ಇತ್ತು ಸಚ್ಚಗ್. ಸಚ್ಚನಕಲು ದುಂಬು ಒನ್ ಅವರ್ ಜಾಸ್ತಿ ಬರಂದಿತ್ತರ್ಗ. ಸಚ್ಚ ಒಂಜಿ ಒಂಜಿ ವ್ಲಾಗ್ ತೂಂಡ ಒನ್ ಅವರ್ದ ಒಂಜಿ ದಾಲ ಸ್ಟೋರಿ ಪನ್ಪಡ ಬಲ್ಲ. ಹಿಂಗ ಕೆಲವು ತೂಯ್ಯ ನಿನ್ನದಾಲ ದುಂಬು ಎತ್ತನ ಒಂಜಿ ಬಲ್ಲ ಅನಿಸಿಕೆ. ಪೆಟ್ರೋಲ್. ಪೆಟ್ರೋಲ್ ಖಾಲಿ ಆಯ್ತು ನಾಯ್ನ ಬತ್ತೆ. ಪಾರ್ಸೆಲ್ ಗಿರ್ತೊಂದಿಲ್ಲ. ಉಂತಿ ಎಂಕಲೈತೆ ಗೋಕರ್ಣ ರೀಚ್ ಆಯ. ಆ ಗಂಟೆ ಪತ್ತೊಂಜಿ ಆಂಡ್. ಇತ್ತೆ 12 ಗಂಟೆ ಮುಟ್ಟ ದೇವರ ದರ್ಶನ ಉಂಡು. ಇತ್ತೆ ದೇವರ ದರ್ಶನ ಪೋರೆ ಲುಂಗಿ ಪಾಡೊಂದು ಪೋಡ್ಗೆ. ಒರಿ ಲುಂಗಿ ಪಾಡೊಂದುಲ್ಲೆ, ಲುಂಗಿ ಪಾಡೊಂದುಲ್ಲೆ ಒರಿ. ಒರೇನ ಲುಂಗಿ ಮೂರು ಲಗೇಜ್ ಉಂಡು ಗೆತ್ತೊಂದುಲ್ಲೆ. ಲುಂಗಿ ಲುಂಗಿ ಬಾಯ್ಸ್. ಅಲ್ಲೆತ್ತದಲ್ಲಿ ಪೋಯ್ ಒಂದು ಪತ್ತೊಂದು ಮಾರೆ ಇನ್ನು ಆತಜ. ಗಾಡಿದ ಸೈಡ್ ಉಂಟು. ನಿಧಾನ. ಏ ಬಲ್ಪ್ ಮಾರೆ, ಬೆಚ್ಚುಡು ಆಪುಜಿ ಮಾರ. ಒಂದು ಯಾ ಬಲ್ತಡ ಮೂಲು ವಾರ್ಡ್ರೋಬ್ ಮಾಲ್ ಫಂಕ್ಷನ್ ಆಪ್ ಎಂಜ ಬೇರೆ ವ್ಯಾನ್ ಲಕ್ಕಂಡ. ಪೊಯ್ಯಡು. ಕೊಯ್ಯಡು ಕಾರ್ ಬೆಚ್ಚ ಲಕ್ಕ. ನೀರು ಪೂರ ಕೈ ಕರ್ದಕ್ಕದಿತ್ತ. ನಮ್ಮ ಗಟ್ಟಿ ಗಟ್ಟಿ ಜವನೀರು ನಡ್ತೊಂದು ಪೋಂದಿಲ್ಲೇರು. ಪೊಯ್ಯದ ಬೆಚ್ಚಗು ಒಂತರ ಕಾಪುಜಿ. ಸಬಾಸ್, ಪೊಯ್ಯ ಬೆಚ್ಚ ಅಂಚ ಉಂಡು. ಒಂಜಿ ಕುಪ್ಪೆ ಚಾ ಬೆಚ್ಚ ಅಲ್ಪುಲಿ. ಅವು ಶಿವಲಿಂಗ ಒಂಜಿ ಮುಟ್ಟರೆ ಉಂಡದು ದೇವಸ್ಥಾನ. ಅವು ಒಂಜಿ ಮುಟ್ಟದ ಬರೋಡು. ಒಬ್ಬ ಕೂಡ ಬೆಚ್ಚ ಶುರು ಉಂಟು. ऐसी जिए ना छिप छिपाए, ना छिप छिपाए, ना छिप छिपाए. Hello, we are back again. ಇತ್ತೆ ದರ್ಶನ ಪೂರ ಆಂಡ್ ದೇವ್ರನ ಇತ್ತೆ. ಆತ್ಮಲಿಂಗ ಒಂಜಿ ಮುಟ್ಟಿನ ಒಂಜಿ ಬಾರಿ ಖುಷಿ ಆಂಡ್. ಗಾಡಿ ಲೋಲೇದಿತ್ತು. ಏನಕ್ಕೆ ಲಗೇಜ್ ದಿಯ ಮೂಲ ಅರ್ಜೆಂಟ್ ಇಡು ಓಲ್ ದೀಪಿನ ಗೊತ್ತಾಜಿ ಮೂಲ ಅಂಗಡಿದಾರ ಒಂಜಿ ಲಗೇಜ್ ದಿಯರ ಕೊರಿಯರ್. ಬಟ್ ಉಂಡು. ಪರ್ ಬ್ಯಾಗ್ 20 ರುಪೀಸ್ ಕೊರಡು. ಪೂರ ಲಗೇಜ್ ಮೂಲ ದೀತ. ಇತ್ತೆ ಟ್ರೆಡಿಷನಲ್ ಪೋದ್ ವೆಸ್ಟರ್ನ್ ಆಪ ಬೀಚ್ ಬೋರೆಂಟ್. ಬೀಚ್ ವಾರಂಟ್. ಶಾರ್ಟ್ ಕಟ್ ಆನದ ಶಾರ್ಟ್ ಕಟ್ ಪ್ಲೇಸ್ ಇದೆ ಮಾರೆ ಎಡ್ಡೆ. ಅವು ಅವು ಅವೇ ಬೀಚ್ ಒಂಜಿ ಒಂದು ಅವು. Beach, half Moon beach ಎಲ್ಲ ಕಡೆ. ಹಾಫ್ ಮೂನ್ ಬೀಚ್ ಅವು ಒಂಜಿ. ಶೇಪ್ ತೋಲ ಹಾಫ್ ಮೂನ್ ಲೆಕ್ಕ. ಕ್ಯಾ ದಿಕ್ ರಹಾ ಹೈ? ಒಂದು ಬೀಚ್ ಹೂ ಬೀಚ್ ಎಲ್ಲ. ಎಂಕಲ್ತ ಹೋಮ್ ಬೀಚ್ ಬೈದ. ಎಂಕುಲು ಒಂಜಿ ರೂಮ್ ರೂಮ್ ನಾಡೊಂದುಲ್ಲ ಸ್ಟೇ ಮಲ್ಪರೆ. ಓಲ ಲಗೇಜ್ ಪೂರ ದಿವರ ಉಂಡು. ಎಲ್ಲೇ ಪೋದು ಸಚ್ಚಡ ಮಸಾಜ್ ಮಲ್ಪಂಬೆ. ಸಚ್ಚ ನಿನ್ನ ಯಾಪಲ ಮಂಡಿ ಮಸಾಜ್ ಮಲ್ಪ ಆಯ್ತಾ ಎಲ್ಲ. ಗೋವಾ ಒಂದು ಮಂಗೆ ಬಂದುಂಟು. ಸಚ್ಚ ಒಂದು ಸ್ಕಾಚ್ ಲೆಕ್ಕ ತಂದು. ಬ್ಲ್ಯಾಕ್ ಡಾಗ್, ಬ್ಲ್ಯಾಕ್ ಡಾಗ್ ಆಯ್ತು, ಕಮ್ಮಿ ದಾಪುಜಿ. ಹ್ಞೂ. ಎಂಕಲೆಲ್ಲ ನಾಡ್ ನಾಡ್ ಲಾಸ್ಟ್ ಒಂಜಿ ಫೈನಲ್ ಒಂಜಿ ಬಜೆಟ್ ರೂಮ್ ಸಿಕ್ಕುದುಂಡು. ಎಂಕಲಡೆ ಲಗೇಜ್ ಪೂರ ದಿವರೆ ಪೋನುಲ್ಲ. ಓಂ ಶಾಂತಿ ಕೆಫೆ. ಎಂಕಲ ವೇಟರ್ ಮೂಲ ರೆಡಿ ಇಲ್ದೇರು. ಫೈನಲಿ ರೂಮ್ ಲ ಬಾರಿ ಲೇಟ್ ಆಂಡಲ ಬಾರಿ ಬೇಗ ತಿಕ್ಕೊಂಡು. ಬಾರಿ ಖುಷಿ ಆಂಡ್ ಎಂಕಲೆಗ್ ಫೈನಲಿ. ಬೈಕ್ ಇಡ್ತೀನಿ, ಲಗೇಜ್ ಹೊಸ ಹೊರಡ್ತ. ಲಗೇಜ್ ಬಸರ್ಪ, ಅಯ್ಯೋ ಅಯ್ಯೋ. ಖುಷಿ ಅಣ್ಣ ಮಾರ, ರೂಮ್ ಸಿಗಣ ಅರ್ಥ. ಬಾರಿ ಖುಷಿ ಆಂಡ್. ಅಗಲೆಂಜ ರೂಮ್ ಟೂರ್ ಮಲ್ಪೊಡತ ಒಂಜಿ. ರೂಮ್ the tour ಮಲ್ಪುಗ. Room tour, budget budget room ಏತ್ ರೂಪಾಯಿ? 3000ದ ಬಜೆಟಿಗೆ room, bedroom, attach bathroom, toilet ಉಂಡು. ಬೊಕ ಎ ಸಿ ಲೆಕ್ಕ ನಿಂಜು ಫ್ಯಾನ್ ಉಂಡು. ಬಾರಿ ಲಾಯ್ಕ್ ಉಂಡು. ಲೈಟ್ ಕರೆಂಟ್ ಇಜ್ಜಿಗೆ. ಫೈನಲಿ ಒಂಜಿ ರೂಮ್ ಪೂರ ಸಿಗಣೆಗಲೆ. ಮೂಲು ಪುಂಡಿ ಪೂರ ಎಕ್ಕಡ ಒಂಜಿ ಪೆಂಡಿಂಗ್ ಎತ್ತಿನ ಪೂರ ಪುಂಡಿ ಒಂದುಂಡು. Hello, welcome back again. Final ಎಂಕಲೆಗ್ ಬಾರಿ ಮಲ್ಲ ರೂಮ್ ತಿಕ್ಕಂಡು. ಮಲ್ಲ ಬಜೆಟ್ ಆಂಡಲ ಪೊರ್ಲುದ ರೂಮು. ಎಂಕಲ್ನ ನಿಕಲ್ ಎನ್ನುವಾರು ಗಡಿ ಗಡಿ ಆಂದೇ ಬರ್ಪೆ ಅಂದ್. ಎಂಕಲ್ನ ಟೀಮ್ ದ ವ್ಲಾಗರ್ ಕುಂಟು ಆಜೆಂಟ್ ಬಿಸಿ ಇಲ್ಲೇರು ಆರು. ಕುಂಟಾಜಿ ದಾಂಡ್. ಎಂಕಲ್ ತೂವಲಿ ವ್ಯೂ, ಪಿರೋಡು ಬೀಚ್ ಉಂಡು. See, see water, see water. There is a boat, huh? Boat, boat. You can, you can boat, boat. Boat. Yo, yo. Huh? You come, come. This is pure sand, coconut sand. Yo, yo. Gokarna. Habibi. ಏ ಗುಲ್ಬಿ ಬಿಡ್ಚಾ? ಅರ್ಲೆಜ್ಜಿ ಆಗಿತ್ತಿಲ್ಲ. Yo, yo, wait, huh? What is what is this? नाम क्या है? हाँ? जयचंद्र भाई उधर से आए हैं, हमके लिए कुल्फी दे रहे हैं। इधर देखो, हमारा कुल्फी, प्योर कुल्फी है ये। अभी अच्छा बना रहे हैं, हमको दे रहे हैं 10 रुपए का, प्योर 10 रुपए का। कोई इधर गोकर्ण आए तो हमारे भाई से मिलो और ले लो का वो कुछ लो। थोड़ा मिस हो गया, क्या करेगा भाई, थोड़ा मिस हो गया। ಕಾವು ಬಿಯೋ ಕುಶ್ ರಹೋ. ಅವರು ಅಂದ್ರೆ ಇದು ಕಾಸು ಕೊಡ್ತಲ್ಲ ಅಂದಿಂಪು. Yo, pure kulfi, pure, it's a pure. You like put this? ಏ ಏ, yum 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 yum. Chukku chukku. ರಾಜಾ ಚುಕ್ಕು ಫ್ಲೇವರ್. ಲೈಕ್ ಕುಲ್ಫಿ ಕೊಟ್ಟು ಉಂಡರ್ ಮಾರೆ. ಆ ಉಂದೆಲ್ಲಿಗೆ ಪುರಿ ಕಾಸು ಕೊಡ್ತೀನ. ಅಯ್ಯೋ. ಓಕೆ. ಧನ್ಯವಾದಗಳು ಅಕ್ವಿಲ್ ಬಾಯ್. ಧನ್ಯವಾದಗಳು, ಲವ್ you, love you. ಬೇಸಿಗೆ ಬಿಸಿಲಿಗೆ ಕುಲ್ಫಿ ತಿನ್ನಿರಿ, ಕುಲ್ಫಿ ಕುಲ್ಫಿ ಕುಲ್ಫಿ. ಓಂ ಬೀಚ್ ಕುಲ್ಫಿ ತಿನ್ಲಿ, ಬಾರಿ ತಂಪು ಜೀವಗು. ಅಂಚನೆ ಬೆಚ್ಚನೆ ಹೆಸರುಂಡು, ಬಾರಿ ಲಾಯ್ಕ್ ಆಪುಂಡು. ಬಲೆ ಪೂರಗಲ ಜನಲೆ ಸಂಬಲಿ ಎಂಜಾಯ್ ಮಲ್ಪಲಿ. ಜನ ಜನ ಕೊರೋಡ್ಗೆ ಕೆಲವರು ಜನ. ನೋಡಪ್ಪ. ಓಕೆ, ನಮ್ಮ ಲಗೇಜ್ ಪೂರ ಇತ್ತನೆ. ಎಂಕಲ ಟೆಂಟ್ ಒಂದು ಸಬ್ಸ್ಕ್ರೈಬರ್ ಎಂಕಲಿಗೆ ಒಂದು ಆನ್ಲೈನ್ ಬುಕ್ ಮತ್ತೆ ಕಡ ಬಿಡ್ತೀನಿ. ಅವಿತ್ತು ಅನ್ಬಾಕ್ಸಿಂಗ್. ಅನ್ಬಾಕ್ಸಿಂಗ್ ಮಲ್ಪರುಂಡು ಬೈಯಾಗ. ರೆಡಿ ಟು ವಾಚ್ ನಿಗಲು ವಿಡಿಯೋ ಕಡೆ ಮುಟ್ಟ ತೋಡು. ಅದ ಮುಟ್ಟ ಎಂಕಲು ಅನ್ಬಾಕ್ಸ್ ಮಲ್ಪುಜ. ಒಂದು ಎಂಕಲ ಲಗೇಜ್ ಒಂದೇನು, ಎಂಕಲ ಫಾರಿನ್ ಒಂಜಿ ಎಂಕಲ ಪಲಯ ಇಲ್ಲಿ ಎಂಕಲ ಪಾಲ್ದಾಯಿ ಪೀತು ಪೀತುನಲ್ಲಿ ಕೂಡ ಒಂಜಿ ಲಗೇಜ್ ಬೈದುಂಡು. ತೋಲಿ ನಿಗಲು, ಬಾರಿ ಎಡ್ಡೆ ಲಗೇಜ್. ಸಬ್ಸ್ಕ್ರೈಬರ್ ನಗಲು ಎಂಕಲಿಗೆ ಲಗೇಜ್ ಕೊರಿ ಎರಡ ಬಾರಿ ಎಡ್ಡೆ. ಎಂಕಲಿಗೆಲ್ಲ ಪುದರ್ ಪೂರ ತಿರ್ತ ಮೆನ್ಷನ್ ಮಲ್ತು ಪಾಡುವ. ಅದು ಲಗೇಜ್ ಆಗಿ ಪನ್ನೊಂದು ವಸನ ಇದ್ದೀನಿ ಆಯ್ತು. ತುಂಬಾ ವಿಡಿಯೋ ತುಂಬಾ ನನಗೆ ಗೊತ್ತಾವಡ. ಯಾಯ್ ನಮ್ಮ ಪಾಲ್ದಾಯಿ ದಾಲ ಮಲ್ಪುಜಿ. ಹೆಲ್ಮೆಟ್ ಎಲ್ಲ ಪೊಪ್ಪಿ ಬಡ್ಚೆ ಬೋಡು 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 ಬೋರಿ ಉಂಡು. ಹೆಲ್ಮೆಟ್ ಬೋಡು ಎಂಕಲು ಪೋದರ್ಕ ಯಾನಲ್ಲಿ ಮಾರುವೆ ನಮ್ಮ ಪೋದರ್ಕ. ಓಯ್. ಗೋಕರ್ಣ. ಹಾಂ, ಹೋದಕ್ಕ ಅದು ಪೂರ ಪೋಯ, ಒಟ್ಟಿಗೆ ಪೂರ ಪೋಯ್ ಅದು ಬಿಡ್ತೀನಿ ನಿನಗೆ. ಪೋಯ್. ಎಂಕ್ಲೆ ಕಡೆ ರೂಮ್ ನಾಡು ಒಂದು ಅಂಚಿಡಾದ ಬತ್ತೀನಿ. ಸುಮಾರು ದೂರ ನಡ್ತಾ ಇತ್ತೆ. ಬೈಕ್ ಅಲ್ಪ ಇತ್ತನೆ ಒಂದೇಟ್ ಅಲ್ಪ ಗೋಕರ್ಣದಲ್ಪ ಇತ್ತೆ. ಅವನ ಇಂಚಿಡಿ ಪಸಂಬ ಬೈದ ಎಂಕಲ ಕೆಫೆ ಮುಂದೆ ಮುಟ್ಟೋಡು ಉಂಡು ತೋಲಿ. ಅಂಚ ಬೊಂಬ ಬೊಂಬಾಯಿಡ್ ಪೂರ ಎಂಕಲೆಗ್ ಇಂಚ ಪೂರ ತೂವರೆ ತಿಕ್ಕುಜಿ. ಬೊಂಬಾಯಿಡ್ ಪೂರ ಇಂಚ ಮರ ಪೂರ ಉಪ್ಪುಜತ. ಅಂಚ ಬೊಂಬಾಯಿಡ್ ಮುಲ್ತುಲೆ ಅಂಚ ಮಿತ್ತ್ ಉಂತೊಂದು ಇಂಚ ಇಂಚ ಪುಡುಕ್ ಪುಡುಕ್ ಲೈಟ್ ಪೊಡಿ ಅವಳು ತೂಜೆ ಅವಳು ಅವಳು. ಅರೆ ಮುಲ್ಪ ತೂಲೆ, ಎಂಕಲ್ ಅಲ್ಪ ಜೂಟು ಮಾತ್ರ. ಮುಲ್ಪ ನಡ್ತೊಂದು ಪೋಪಿನ ಅಲ್ಪ ಪೂರ ಕಡೆ ಪಿಲಿ ತಿಕ್ಕೊಂಡು ಪಿಲಿ ತುಲಿ. ಬಾರಿ ಬಲ್ಲ ಕೆಫೆ ನಿಂದು ಬಲಿ ಎತ್ತೋಗ್ಬೇಕು. ಅರೆ, ಒಂದು ಫುಲ್ ನೀರೇನೆ. ತುಲೆ, ಮುಲ್ಪ ಪಚ್ಚ ಪಚ್ಚ ಪಾನಿ ಉಂಡು, ಎಂಕಲ್ ಅಲ್ಪ ನೀಲಿ ನೀಲಿ ಪಾನಿ. ಹೌದಾ ಅದೇ. ಅವು ಮಲ್ಲ ಬೋಟ್ ಪೋಪಿನ ತೋಜಿ. ಅರೆ. ಅರೆ ಯಾರ್. ರಿಸ್ಕ್ ಆತೆವು. ರಿಸ್ಕಿ ಮಂಡಲ ರಸ್ಕ್ ತಿನ್ಲೆಕ್ಕ. ಅಂದೆ, ಅರೆ ಆಗಲ್ಪ ನೋಕ್ಲು ಪೋದು. ಅಗಲ ನೀರ್ ಏತ್ ಗುರಿ ಉಂಡು ಅಂತ ತಗೊಂಬರ್ತೀನಿ. ಅಚ್ಚ ಅಚ್ಚ, ಅಂಚ ಅಂಚ. ಒಂದು ಕಲ್ಲು ಬರ ಇಂಚ ಆತೀನಿ. ಕಲ್ಲ ಪೂರ ಒಂದು ಬಿತ್ತದೀನಿ. ಬಿತ್ತಿದ ಒಂಜಿ 6 ತಿಂಗಳ ಇದು ಮಲ್ಲ ಹಾಕು. ಅಂದೆ. ಎಲ್ಲ ಒಂಜಿ ಕಟಾವು ಮೆಷಿನ್ ಬರ್ಪು ಕಟಾವು. ಓ, ಅಂಚ ಅಂಚ. ಅಟ್ಟಂಡೆ. ಗಟ್ಟಿ ಮುಟ್ಟುತ್ತೊಂದು ಚೂರು. ಒಂದು ಕಳ್ಳದಾರಿ ಬಂದಿಲ್ಲ ನಿಗಲು. ಅರೆ, ಚೂರು ಕೈ ಕೊರ್ಲದೆ. ಇಂಕಲ್ಲ ಇಲ್ಲು, ಇಂಕಲ್ಲ ಒಂಜಿ ಇಲ್ಲಿಗೆ ತಂದ ಮೂಜು ಗೋಕರ್ಣ ಬತ್ತದ ಒಂಜಿ ಇಲ್ಲಿಗೆ ತಂದ. ನೀ ಕೀ ಒಂದು ಕೀ ನಿಚಿನ ಕೊರಂದಿಲ್ಲ ಗ್ಯಾಪ್. ಬಲ್ದ ಕಡ್ದಿದ್ ಬೋಲೆ. ನೀರುಂಡು. ಅರಿ ಉಂಡು ಅರಿ. ಹಾ. ಅರೆ, ಅವು ಸೇರ್ದುಂಕರಿ ದರ್ಶನ್ ಸೇರ್ದುಂಕರು ಬಸಲ್. ಅವು ಉಳ್ಳಾಡುದಿಲ್ಲ. ಮತ್ತೆ ಉಲೇಡು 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 ಸಮಯ ಇತ್ತು. ಇಂಕಲ್ಲ ತಂಪು ಪಾನೀಯ ಬೈದ ನಿತ್ಯ. ಬೆಚ್ಚಗು ಫುಲ್ ಉಂದಾತಂಡು ದಾವ ಆತಂಡು ಎಂಕ್ಲೊಂಜಿ ದೇಹ. ಎಂಕ್ಲೊಂಜಿ ತಂಪು ಮಾತೊಂದಿಲ್ಲ. ಗೋಕರ್ಣಡ್ ಬತ್ತಾಡ ಸ್ಪೆಷಲ್ ಒಂದು ಲೈಮ್ ಬಲ್ಪುನತ್ತು ನಮ್ಮ ಮುಸುಂಬಿ ಬರ್ಪುನದ ಕಿಂಜ ಮುಸುಂಬಿ ಐಟ್ ಪುಂಟುದು ಎಡ್ಡೆ ಸೋಡಾ ಬಾರ್ದು ಕೊರ್ಪೇರು. ಲಿಂಬು ಪನ್ಪೇರು ಅವೆ ಆತ. ಎಡ್ಡೆ ಸಕ್ಕರೆ ಪಾರ್ದು ಕೊರ್ಪೇರು. ಅವಿಂದ ಇಂಚ ಕಲೆಡೋಡು ಒರ್ತು ಬರೋಡು. ಎಂಕಲ ದರ್ಶನ ಒಂಜಿ ಅಂಚಿ ಪೋತೆ ಮಾರೆ ದಾದ ಅನ್ಕೊಂಡ್ ಗೊತ್ತಿಲ್ಲ. ಮೂಲ ಶುರು ಆತನ ಬಂಡಿ. कॉल क्या हुआ, हम गाड़ी में था ना, इसलिए वो नहीं उठाया। आपके तो मजा. ಟೈಮ್ ಏದಾಂಡ? ಟೈಮ್ ಮೂಜರೆ ಅಂಡ್. ಟೈಮ್ ಮೂಜರ ಅಂಡ್. ಬೀಚ್. ರಡ್ಡು ಜನ ಕುಲ್ದ ಈಗಲ ಎನ್ನೋರು ರಡ್ಡು ಜನ ಓಡಿ ಪೋತಿರಂದು. ಎಂಕಲೆಗ್ ಸತ್ಯವಾದ್ಲ ಗೊತ್ತಿಜ್ಜಿ ರಡ್ಡು ಜನ ದೂರ ಪೋತೇರು ದಾದಂದು. ಇತ್ತೆ ಬರ್ಪ ಬಂದು ಪೋತೇರು. ತಪ್ಪಡ್ ಬೋತಿ. ಈಗಲೇ ಇಡೀ ವ್ಯೂ ಬೀಚ್ ಫುಲ್ ತೂವಲಿ, ಫುಲ್ ನೀರು ನಮ್ಮ ಲೆಕ್ಕ. ಆಂಡ ಒಂಜಿ ಪಂಡ ಟೂರಿಸಂ ಪ್ಲೇಸ್ ಪಂದ್ ಬಾರಿ ಎಡ್ಡೆ ಮಲ್ದಿರು. ನಮ್ಮ ಕೆಫೆ ಮಾತ ಉಂಡು, ಎಡ್ಡೆ ರೆಸ್ಪಾನ್ಸ್ ಉಂಡು. ಉತ್ತರ ಕನ್ನಡಡು ಟೂರಿಸಂ ಬಂದಿನ ಪ್ಲೇಸ್ ಬರೋಲಿ. ನನ್ನ ಈವ್ನಿಂಗ್ ಪೋಯ್ಬೇಕ ತೋಡು ಪ್ಲಾನ್ ಮಸ್ತ್ ಉಂಡು. ಪಂಡ ಎಂಕಲ ರಡ್ಡು ಜನ ನಾಪತ್ತೆ ಆತೀರು. ಎಂಕಲೆಗಂತ ಗೊತ್ತಿಜ್ಜಿ, ಓಡೆ ಓತಿರಂದೇ ಗೊತ್ತಿಜ್ಜಿ. ಓಕೆ, ಎಂಕಲ ಅಗಲೆ ಕಾತೊಂದುಲ್ಲ. ಶಿವಕ್ಕೆ ಒಂಜಿ ಪನ್ಪಿನ ಒಂಜಿ ಗುವೆ ತಲಕ ಉಂಡು. ಎಂಕಲ ಐಟ್ ಒಂಜಿ ವ್ಲಾಗ್ ಎಂಕಲ್ ನಿಗಲೆ ತೋಪವ. ಎಂಚಿನ ಒಂದು ಪೋಪಿನ ಪ್ಲೇಸ್ ತೋಪವ. ಅಲ್ತ ಪ್ಲೇಸ್ ಏನ ಹಿಸ್ಟೋರಿಕಲ್ ಅದು ಉಂಡು, ಅವೆಲ್ಲ ತೋಪವ. ಇದ ಮುಟ್ಟ ಟೈಮ್ ಮಸ್ತ್ ಎಡ್ಡೆ ಪೋಂದುಂಡು. Beach. Hope for the best. Beach ತೂಲೆ, boat view ಉಂಡು, ಬನಾನಾ ಬೋಟಿಂಗ್ ಉಂಡು, ಕೆಫೆ ಉಂಡು. ಮಸ್ತ್ ಎಂಜಾಯ್ಮೆಂಟ್ ಪಂತಿನ ಪ್ಲೇಸ್. ಒಂಜಿ ಮೈಂಡ್ ಅಪ್ಸೆಟ್ ಆದಿತ್ತಂಡ ಬತ್ತು ಕುಲ್ದು ಎಂಜಾಯ್ಮೆಂಟ್ ಮಲ್ಪೊಲಿ ಫ್ರೆಂಡ್ಸ್ ನಗಲೊಟ್ಟಿಗು. ಎಂಕಲ್ನ ಅಂತ ಹೋಪ್ ಫುಲ್ ಪೋಂದುಂಡು. ಟೈಮ್ is best ಪೋಂದುಂಡು. Hoping for best. ಅಗಲ್ ರಡ್ಡು ಜನ. ಆ ಒರಿ ತಿಕ್ಕಿ ಎಂಕಲಿ, ಒರಿ ತಿಕ್ಕಿ ಅವಳು ತುವಲಿ. ಒರಿ ಅವಳು ಓ ಕೋಂಟುಡುಲ್ಲಿ ಒರಿ. ಎಸ್ ಬೊಕ್ಕ ನಮ್ಮ ಪಜ್ಜನ ಒಂದು ಮಸ್ತ್ ದಿನದಿಂಚಿ ಪ್ಲಾನ್ ಆವೊಂದಿತ್ತು ಎಂಕಲ್. ಜಾನ್ ಆಕ್ಚುಲಿ ಎಂಕಲ್ ಜಾನ್ವರಿ ಪೋಡಿತ್ತು. ಬಟ್ ಪ್ಲೇಸ್ ಡಿಸೈಡ್ ಆದಿತ್ತುಜಿ. ಏರ್ ಪೂರ ಬರೋಡು ಬಂದು ಡಿಸೈಡ್ ಆದಿತ್ತುಜಿ. ಮಂಡೆ ತಿನ್ನೊಂದಿತ್ತ ಮಾತ್ರ ಪೋಯಿ ಪೋಯಿ ಬಂದು. ಆಕ್ಚುಲಿ ಒಂಜಿ ಟೈಮ್ ಪಾಸ್ ಮಲ್ದಿನಿ. ಬಟ್ ಒಂದು ಎಂಜಾಯ್ಮೆಂಟ್ ಮಸ್ತ್ ಆವೊಂದುಂಡು. ದೇಪಂಡ ಕಾಂಡೆಡ್ ದಿಂಚಿ ಒಂಜಿ ಟ್ರೆಡಿಷನಲ್ ಆದ ಒಂಜಿ ಟೆಂಪಲ್ ಪೂರ ಪೋದು ಒಂಜಿ ಪೂರ ಒಂದು ನೆಕ್ ಪೋಯ ಮಸ್ತ್ ಖುಷಿ ಆಂಡ್. ಬಯ್ಯದ ಪ್ಲಾನ್ ಮಸ್ತ್ ಉಂಟು. ಬಯ್ಯದ ಪ್ಲಾನ್ ಮಸ್ತ್ ಉಂಡು. ನಿಗಲ್ ವಿಡಿಯೋ ತುಂಡು ಗೊತ್ತಾಪುಂಡು ಏನ ಪೂರ ಉಂಡು ಗೊತ್ತುಜ್ಜಿ. ದೇಪಂಡ ಪ್ಲಾನ್ ಮಲ್ತಿ ಲೆಕ್ಕ ನಡಪುಜಿ ಓಲ. ಅವ ತನ್ನಾತೆಗೆ ಅವಂದೇ ಪೋಪುಂಡು. ಎಲ್ಲದೆಲ್ಲ ಮಸ್ತ್ ಪ್ಲಾನ್ ಉಂಡು. ಇದ ಮುಟ್ಟ ಮಲ್ದಿನ ಪೂರ ಕರೆಕ್ಟ್ ಪ್ಲಾನ್ ಮಲ್ದಿನ. ಪ್ಲಾನ್ ಮಲ್ದಿ ಲೆಕ್ಕನೆ ಉಂಡು. ಸೇಫ್ ಆದ ರೈಡ್ ಆತಂಡು. ನೆಕ್ಸ್ಟ್ ಇಂತಂಜಿ ಚೂರು ಪರ್ಚೇಸಿಂಗ್ ಪೂರ ಪೋರೆ ಉಂಡು. ಟೌನ್ ಪೋಡಾಪುಂಡು. ದೇಪಂಡ ಮುಲ್ಪ ದಾಲ ತೂವರೆ ಪಂಡ ತೂವರೆ ಮಸ್ತ್ ಉಂಡು, ಆಂಡ ಪರ್ಚೇಸಿಂಗ್ ಕಮ್ಮಿ. ಒಂದು ಹೋಮ್ ಬೀಚ್ ಒಂಜಿ ನಮಕ್ ಲೋ ಬಜೆಟ್ ತಿಕ್ಕೊಂಡು ಪೂರ ಮೂಲು. ನಮ್ಮ ಹೋಮ್ ಸ್ಟೇ ಅದಪ್ಪು, ಒನಸ ಅದಪ್ಪು, ಫುಡ್ ಅದಪ್ಪು ಲೋ ಬಜೆಟ್ ತಿಕ್ಕೊಂಡು. ದಾಲ ತೊಂದರೆ ಇಜ್ಜಿ. ನೆಕ್ಸ್ಟ್ ಮುಲ್ಪನೆ ನೆಕ್ಸ್ಟ್ ಕೂಡ್ಲೆ ಬೀಚ್ ಉಂಡು, ಪ್ಯಾರಡೈಸ್ ಬೀಚ್ ಉಂಡು, ಕುಡೊಂಜು ಹಾಫ್ ಮೂನ್ ಬೀಚ್ ಉಂಡು. ಹಾಫ್ ಮೂನ್ ಬೀಚ್ಲ ಪ್ಯಾರಡೈಸ್ ಬೀಚ್ಲ I think ಚೂರು ಕಾಸ್ಟ್ ಜಾಸ್ತಿ ಇಪ್ಪು ಅಲ್ಪ ಪೂರ. ಕೂಡ್ಲೆ ಬೊಕ್ಕ ಓಮ್ ಬೀಚ್ ಒಂದು ರೆಫರ್ ಮಲ್ಪುನ ಬೆಸ್ಟ್ ಉಂಡು. ಪೂರ ಬೀಚ್ ಪೋದು ಬರ್ತ. ಪೂರ ಬೀಚ್ ತೂಪಿನಿ, ಟ್ರೆಕ್ಕಿಂಗ್ ಮಲ್ಪರೆ ಉಂಡು. ಟ್ರೆಕ್ಕಿಂಗ್ ಮಲ್ಪರೆ ಪ್ಲೇಸ್ ಎಂಕಲ್ ತೋಪವ, ಟ್ರೆಕ್ಕಿಂಗ್ ಪೋಪಿನ ಪ್ಲೇಸ್ ಪಂಡ ಮಾರ್ನಿಂಗ್ 5 ಓ ಕ್ಲಾಕ್ ಬಿದಾಡ್ದು ಎಂಕಲ್ ನಿದ್ರೆ ಉಂಡು ಅಂತೆ. ನನ್ನಲ ಉಂಡು ಪ್ಲಾನ್ಸ್ ಮಸ್ತ್ ಉಂಡು ತೋಪವ ಎಂಕಲ್. ಎಂಕಲ ರಡ್ ಜನ ಬರ್ರಿ ಇಲ್ಲಿ, ರಡ್ ಜನ ಬತ್ತಿ ಬೊಕ್ಕ ಕೂಡ ವ್ಲಾಗ್ ಕಂಟಿನ್ಯೂ ಆಪುಂಡು. ರಡ್ ಜನ ಕಾತೊಂದುಲ್ಲ ತೋಲಿ. ಎಂಕಲ ಪ್ಯಾಕ್ಡ್ ಫುಲ್ ಉಂದು ಕೆಫೆ ಪ್ಲಸ್ ರೂಮ್ಸ್ ಪೂರ ಉಂಡು ಅವೈಲೇಬಲ್. ಎಂಡು ಮುಟ್ಟ ತೂನು ಮುಟ್ಟಲ ಈಗಲೇ ಉಂದೆ ಕೆಫೆನೆ ತಿಕ್ಕುನು ಎಂಡು ಮುಟ್ಟಲ. ಅವು ಅಂಚಿ ಪೋಯಿನಾತ್ ನಮಗೆ ಟ್ರೆಕ್ಕಿಂಗ್ ತಿಕ್ಕುಂಡು, ಅಡಿಗೆ ಟ್ರೆಕ್ಕಿಂಗ್ ಪೋಪಿನ ಪಾಯಿಂಟ್ ಅವು. ಇಂಚಿಡ್ ಫುಲ್ ಕೆಫೆನೆ ಉಂಡು, ಕೆಫೆ ಇತ್ತು ರೂಮ್ಸ್ ಪೂರ ಉಂಡು. ಬತ್ತಿನಲ್ಲಿ ಹೋಮ್ ಸ್ಟೇ ಪೂರ ಆವೊಲಿ. ಐಟ ಒಂಜಿ ಟ್ರೆಕ್ಕಿಂಗ್ ಪ್ಲೇಸ್ ಉಂಡು, ಅಲ್ಪ ಗುಡ್ಡ ತೋಜುನದ ಅಲ್ಪ ಟ್ರೆಕ್ಕಿಂಗ್ ಪ್ಲೇಸ್ ಅವು. ಅಲ್ಪ ಹಾಫ್ ಮೂನ್ ಇಜಿಂದ ಕೂಡ್ಲೆ ಬೀಚ್ ಪೋಪುಂಡು. ಆಕ್ಚುಲಿ ಅದು ಎಂಕಲೆಗ್ಲ ಗೊತ್ತುಜ್ಜಿ, ಪೋದು ಎಂಕಲ್ ಪನ್ಪ ಅವು ಮಾತ್ರ ಟ್ರೆಕ್ಕಿಂಗ್ ಪ್ಲೇಸ್ ಪಂಡರ್ ಅಡೆ ಪೋರ ಉಂಡು. ಬ್ಯಾಕ್ ಗ್ರೌಂಡ್ ಸೈಡ್ ಬೋಟಿಂಗ್ ಪೂರ ಉಂಡು. ನೆಕ್ಸ್ಟ್ ಡೇಗ್ ಕೆಲವು ಪರ್ಚೇಸ್ ಪೂರ ಅಲ್ಪಿರು ಅಂಚಿತ್ತೆ ಪೋಂದುಲ್ಲ. ಚಿಕನ್ ಶಾಪ್ ಉಂಡು. ಪೂರ ಶಿವಕೆ ಲೆಸರ್ chicken shop Google map ಲೆಸ ಇದೆ. ಯಾನತ್ತು? ಮೂಲ ಓಡ್ ಚಿಕನ್ ಶಾಪ್. ಚಿಕನ್ ಶಾಪ್ ಲೆಜ್ಜಿ ಅನ್ನು ರುಂಜಿ. ಬೈ ಅದ ಚಿಕನ್ ಚಿಕನ್ ಗೆತ್ತುಂಡು ಚಿಕನ್ ಶಾಪ್ ಆಡ್ದೆ ಎಂಗಲ್ಟ ಶಿವಕೆ వంತೆ. ನೆಟ್ ತಾಜಿ ಲೆಜ್ಜಿ. ಮೂಲ ದಾಲಜ್ಜಿ ಓಂಡಿಯ ಶಿವಕೆ ಓಂಡಿ. ಉಂಡು, ಚಿಕನ್ ಶಾಪ್ ಉಂಡು. ಚಿಕನ್ ಶಾಪ್ ಅಂಡಲ್ಲ, ಚಿಕನ್ ಶಾಪ್ ಉಪ್ಪುಡತ. ಅಯ್ಯೋ ಅಯ್ಯೋ ಎಡ್ಬ ಅಯ್ಯೋ ಅಯ್ಯೋ ಒಡೆ ಪೂರಕ್ಕೆ ನಮಕ್. ಶಿವಕೆ ಓಂಡಿತ್ತ. ಸಿಕ್ಸ್ ಪಾಯಿಂಟ್ ಅವು. ಇನ್ನ ಕೊರ್ತದ ಮಾರೆ ಸಾ. ಶಿವಕೆ ಓಂಡಿ. ದಿನದ ಗೊತ್ತು. ಪಿರ ಬೈ. ఇక్కడ మంచి పోయింది. ಒಂದು ಶಿವಕೆವು ಒಂದು ಮ್ಯಾಪ್ ತಿಕೊಂಡ ಮ್ಯಾಪ್ ನಾಡಿ ಬರ್ಪುಜಿ. ಒಂಜಿ ಮುಲ್ಪ ಹೋಟೆಲ್ ಉಂಡು. ಏನೇ ಕೂಡ್ಲೆ ಬೀಚ್ ವಿವಾ, ಕೂಡ್ಲೆ ಬೀಚ್ ಸ್ಪಾ ಒಂದು ಒಂಜಿ ಹೋಟೆಲ್ ಉಂಡು. ಐತ ಆಪೋಸಿಟ್ ಒಂಜಿ ವೇ ಉಂಡು, ಐಟ್ ಬರೋಲಿ. ಮುಲ್ತದ 50 ಮೀಟರ್ ಉಂಡು. ಅಂಚೆ ಕುಡೊಂಜಿ ವೇ ಉಂಡು, ಅವು ಒಂಚೂರು ದೂರ ಉಂಡುಗೆ. ಒಂದೊಂಜಿ ಹಿಸ್ಟೋರಿಕಲ್ ಪ್ಲೇಸಿಗೆ ನೆಕ್ ಒಂದು ಗೋಕರ್ಣ ಬತ್ತಂಡ ಒಂದು ಶಿವಕೆ ಪಂಡ ಕೆಲವರಿಗೆ ಗೊತ್ತಾಪುಜಿ, ಗೋಗರ್ಭ ಪಂಡ ಪನ್ಪೇರು. ಗೋಗರ್ಭ ಏನ ಸ್ಪೆಷಲ್ ಅಂದ್ ಗೊತ್ತುಜಿ, ನಮ್ಮ ಅವ್ರು ಪೋದೆ ತೀರಿ. ಬಟ್ ಒಂದು ರಡ್ಡು ಬುದರ್ ಉಂಡು, ಒಂಜಿ ಶಿವಕೆ ಪನ್ಪೇರು, ಗೋಗರ್ಭ ಪನ್ಪೇರು. ಒಂದೊಂಚೂರು ಪುರಾತನವಾದ ನೆಕ್ ಒಂಜಿ ಮ್ಯಾಪ್ ಪಂಡ ಬರ್ಪುಜಿ. ಇತಿಹಾಸ ಉಂಡು. ಮ್ಯಾಪ್ ಪಂಡ ತೋಪ ಉಂಡು, ಆಂಡ ರೂಟ್ ನಿಗೆಲ್ಲ ಕನ್ಫ್ಯೂಸ್ ಆಪುಂಡು, ಮಸ್ತ್ ಕನ್ಫ್ಯೂಸ್ ಆಪುಂಡು. ರೂಟ್ ಪಂಡ ಇಂಕಲ್ ಅನುಭವನೆ ಪನ್ಪ. ನಾಲ್ ಸರಿ ಅವಲೆ. ನಾಲ್ ಸತಿ ಒಂಜೇ ರೌಂಡ್, ಒಂಜೇ ಸತಿ ನಾಲ್ ಸತಿ ಮಾಡಿಯಾ. ರಡ್ಡು ರಡ್ಡು ಮೊಬೈಲ್ ಮ್ಯಾಪ್ ಪಾಡ್ದು ಪೋಯ. ಕುಡೊಂಜಿ ಬೆಸ್ಟ್ ಪಂಡ ಅಲ್ಪ ಒಂಜಿ ತೆರಿ ದಿನಗಳ ಕೇನ್ಲೆ ಕರೆಕ್ಟ್ ರೂಟ್ ಪನ್ಪೇರು. ಗೋಕರ್ಣ ಬತ್ತಡ ನಿಗಲ್ ಗಣಪತಿ ದೇವಸ್ಥಾನದ ಪಿರೋಡು ನಿಗಲಿಗ್ ಒಂದು ಕೂಡ್ಲೆ ಬೀಚ್ ಪೋಪಿನ ರೋಡ್ ತೋಪ ತೋಪ ಉಂಡು. ಫುಲ್ ಅಪ್ಪೆ ಫಸ್ಟ್ ಗೇರ್ ಬರೋಡು. ಐಟ್ ಬತ್ತಂಡ ನಿಗಲ್ ಗೇರ್ ಹಾಕಿ ಪಾಡಂ ಬೇರೆ ಯಾಕೆ ನಡ್ತಂದ. ರಡ್ಡು ಗೇರ್ ಗೇರ್. ಯಾ ಪನ್ನಿ ಮಾರ ಒಂಜಿ ಪನೋಡತ ಏನ್ ಸ್ವೀರೀಚ್ ಶಿವಗೆ ತೂವಲಿ ನಿಗಲಿಗ್ ಅಡ್ವೆಂಚರ್ ಆಗುಂಡು ಅಂತೆ. ಚಪ್ಪಲ್ಗೆ ಪಡದೆ. ಅಣ್ಣ. ಅಣ್ಣ. ಸುತ್ತ ಪಶ್ಚಿಮ ಘಟ್ಟದ ಸಾಲು, ಹಚ್ಚ ಹಸಿರು, ನಡುವೆ ಕಾರ್ಮೋಡ ಬೆರೆದಂತೆ ಒಂದು ಬಂಡೆಯ ಆಕಾರಿ, ಅದರ ನಡುವೆ ಒಂದು ಶಿವನ ಗುಹೆ, ಗೋಗರ್ಭ ಬರೀತೀರಿ ಈ ದೇವರು. ಒಂದು ಲಿಂಗ ಪಡ್ತ ಶಿವಲಿಂಗ ಓಲ ಲಾಸ್ಟ್ ಉಂಡತ. ಶಿವಲಿಂಗ. ಲಾಸ್ಟ್. ತಿತ್ತು ಮೇಲೆ ಈ ದಾಲ್ ತೋಜುಜಿಯಾ. ದಾಲ ತೋಜಿ. ದುರ್ಗಪ್ಪ ದುರ್ಗಪ್ಪ ಐವತ್ತ ಐವತ್ತ ಉಂಡು 1950 ಚಿಲ್ಲರೆ ಏನೋ ನಾವು ಐವ ಐವಕ್ಕದಲ್ಲ ತೋಜು ಲಾಸ್ಟ್ ನಂಬರ್ 5 5 1 9 5 1 ಉಪ್ಪೋಡು ಎನ ಲೆಕ್ಕೋಡು. ದುರ್ಗಪ್ಪ ಬುದ್ಧಿ ಪಂಡ ಪುಸ್ತಕನ ಎರಲ್ಲ ಪುದರ ಅಂದದ ಒಂಜಿ ಉಂಡು ಹಿಸ್ಟಾರಿಕಲ್ ದಾಲ ಅಂತ ಪೋಡಿಗೆಲ್ಲ ಆಪುಂಡು ದೇಪಂಡ ಅಲ್ಪ ಅಲ್ಪ ಗುಹೆ ಉಂಡು, ಬಾವಲಿ ಉಂಡು, ಲೈಟ್ ಮಿತ್ತ ನಂಜಿ ಹೋಲ್ ಮಲ್ದೆ ಬಲ್ಪು ಒಂದು ಹೋಲ್ ಬಲ್ಪು ಮಲ್ಪು ಜೇಡ ತೋರೆ ದಾಲ ಆಪುಂಡು. ಸ್ಮೆಲ್ ಬೇತೆ ಈತ ಉಲೈ ಬರ್ತದೆ ಚೂರು ಪರ್ಮಲ ಬೇತೆ ಮೂಲು ಕೂಡ ಉಲೈ ಪೋರೆ ಉಂಡು ಎನ್ ಲೆಕ್ಕೋ ಸ್ಟೆಪ್ ಉಂಡು. ಒಪ್ಪಿದೆ ಪೋರೆ. ಅಂಚಿ ಉಲೈ ಉಂಡು, ಅಂಚಿ ಉಲೈ. ಉಂಡು ಉಲೈ ಪೋರೆ ಉಂಡು. ಅಂಚಿ ಉಲೈ ಉಂಡು ಪೋರೆ ಅವು ತೂಲ ತಗಿದಿನಿ ತಗಿದಿನಿ ಅತ್ತೆ ನೀತು ತೂಲ ಉಲೈ. ಸಪ್ಲ ಆ ವಿಜ್ಜೆ ಬಂದು ಮಲ್ದೇರ್ ಆತೆ ಆತೆ ಆತೆ. ದಾಲ ಪುರಾತನ ದಾಲ ಏರ್ ಪರಗಿಲ್ಲ. ಒಂದು ತೋಲಿ ನಿಗಲು ಒಂದು ಜರಿದಿನಿ ಎಲ್ಲ ಕೋಡು. ಮೂಲ ಕೂಡ ನಿಂದುಂಡಿಯಾ? ಮೂಲಜಿ. ಮಾತಾಡು ಮೂಲು. ಗುಹೆ ಉಂಡು. ಹ್ಮ್? ಬುರ್ಚಿ ಎಂಕಲ್ ಪೋರೆ ಪೋಪು ಸುರಂಗಪ್ಪು ಆದುಪ್ಪು. ಸುರಂಗ ಲಕ್ಕಣ ಉಂಡಿಯಾ? ಪಂಡ ನಮಕ್ ಎಂಕಲಿಗೆ ಏರ್ಲ ಇಜ್ಜೆರ್ ಪಂಡ್ರಿ ಸ್ಟೋರಿ ನತ್ತ ಏನು ಇತಿಹಾಸ ಕರೆಕ್ಟ್ ಗೊತ್ತಿಜ್ಜಿ. ಲೈಟ್ ಅಂಚಿ. ರಡ್ಡು ಗುಹೆ ಉಂಡು ಪಾಸವರೆ ಸುರಂಗ ಉಂಡು ರಡ್ಡು ಲೆಫ್ಟ್ ರೈಟ್ ಇತಿಹಾಸದ ಇಜ್ಜಿ ಇಜ್ಜಿ, ಉಲೆ ಉಪ್ಪು. ಇಂಚಿದತ್ತು ಓ ಯಾಲ ಬರ್ಪೆ ಮಾರ್ರೆ, ಪೋ. ಎಂಕಲ ಬರ್ಪೆ ಮಾರ್ರೆ. ನಾನು ಕರಡಿ ವಡೆಗೆ ಅಂಚಿಡ್ದಿಂಚಿ ಅಂಚಿಡ್ದಿಂಚಿ ಪಾಸ. ಆತೇನಾ ಮಂಡೆ ತೋನೆ ಮಂಡೆ ತೋನೆ. ಇನ್ನಿತ ರೈಡ್ ಒಂದೊಂಜಿ ಸ್ಪೆಷಲ್ ಹಿಸ್ಟಾರಿಕಲ್ ಅಡ್ವೆಂಚರ್ ಅದು ಬೈದನ್ ಒಂದೊಂಜಿ ಒಂದು ಪಗಿದೀನಿ ತೋಲಿ ಮುಲ್ಪ ತಿರ್ತು ಬಂದಾಗನೆ ಚೂರು ಒಂದು ನಮ್ಮ ವೆದರ್ದ ಲೆಕ್ಕ ಬೇತನೆ ಮೂಡೊಂಜಿ ಏನೋ. ಎಸ್ ಫೈನಲಿ ಆಂಡ್ ಶಿವಗೆ ತೂವಡಂದ ಆಂಡ್ ಬಂಗಾಂಡ್ ಅವರ ತೂದು ಬತ್ತ ಇದು ಪಿದೆ ಬರೋಂಗಿಲ್ಲ. ಮೂಡೊಂಜಿ ನಾಗನೊಂಜಿ ಶಿಲೆ ಉಂಡು, ಒಂದು ಕಲ್ಲುದನೆ ಶಿಲೆ ಪೂರ ಪುರಾತನವಾದ ಉಪ್ಪು. ಮೂಲೆ ಕಡೆ. ರಡ್ಡು ವೇವ್ ಇತ್ತಂಡು ಒಂಜಿ ಎಂಕಲ್ ಬನ್ನಾಗ ರೈಡ್ ಇಡು ಸುರುಕು ತಿಕ್ಕುಂಡು ಅವು ಒಂದು ಒಂದು ಪಾಯಿಂಟ್ ಬರ್ಪುಂಡು. ಕುಡೊಂಜಿ ಎಂಕಲ್ ಒಂದು ಕೂಡ್ಲೆ ಬೀಚ್ ಪಂಡಾತೆ ರೆಸ್ಟೋರೆಂಟ್ ಅವಿಟ್ಟು ಬತ್ತ ನೆಟ್ ಬರ್ಪಾರೆ ತೂವಲಿ ಮಿತ್ತು ಫುಲ್ ಒಂದು ಘಟ್ಟ ಸಾಲು ಆಯ್ತಾ ಮಿತ್ತಡ ಒಂದು. ಓ ಘಟ್ಟ, ಪಶ್ಚಿಮ ಘಟ್ಟ. ಗೋವಾ ಘಟ್ಟ ಬಲ ಪಣೊಂದಿಲ್ಲ. ಕೂಡ್ಲೆ ಬೀಚ್ ತೂವಲಿ. ಅಂಚಿಡ ಬೀಚ್ ಉಂಡು. ಉಲೈ ಪೋಯ ಉಲೈ ಪೋನ ಎಂಕಲೆ ದಾಲ ಬೊಲ್ಪಿತ್ತು ಜಾಂಡ ಅದು ಕೊರೆದಿರು ಒಂಜಿ ಮಿತ್ತಿಡು ಪ್ಲೇಸ್ ಅವು ಕೊರೆದಿನ ಪ್ಲೇಸ್ ಮೂಲು ಮಿತ್ತ ಪಾಟ್ ಬರ್ಪುಂಡು ಮುಲ್ಪಡ್ದು ಕೊರೆದ ಈಗ ಒಂದು ಬೊಲ್ಪು ಬರ್ತದೆ ನೆಟ್ಟು ತೋಲಿ ಎಂಕಲ್ ನೆತ್ತ ತಿರ್ತಿರ ಎತ್ತೀನಿ ಈತು ಕೊಡ್ತು ತಿರ್ತಿರಿತ್ತ ಅವೇ ಪೋಷನ್ ಈಗ ನಿಗಲೆ ಮಿತ್ತ ಬರ್ಪುಂಡು. ಇಂಜೆ ಮೂಲು ತೋಜಿ ಉಂಡುಲ್ಲ. ಎಂಕಲ್ ಏರ್ಲ ನೆತ್ತ ಬಗ್ಗೆ ಪನ್ಪಿನಗಲ ಏರ್ಲ ತಿಕ್ಕಿಜಾರ ಅವು ಒಂಜಿ ಮಿಸ್ ಆಂಡ್ ಇತ್ತಂಡ ಚೂರು ಸ್ಟೋರಿ ತಿಕ್ಕುದು ತೋಲಿ ಫುಲ್ ನಮ್ಮ ಅರಬ್ಬಿ ಸಮುದ್ರ ಪಿರೋಡ್ ತೋಜುನ ಕೂಡ್ಲೆ ಬೀಚ್ ಪಾಯಿಂಟ್ ಅವು ತೋಲಿ ಪ್ಲೇಸ್ ಲಾಯ್ಕ್ ಉಂಡು. ನಾವು ಮಿತ್ತಿರ್ತೀವಿ ತವೇತಾ? ಅವೇ. ಹೌದು ಹೌದು. ಅವೇ ಪಾಯಿಂಟ್ ನಮ್ಮ ಕರೆಕ್ಟ್. ಬಾರಿ ಒಂಜಿ ಎಡ್ಡೆ ಕೆಲಸ ಮಲ್ತಂದಲ್ಲ ದೇವರೆಡ್ಡೆ ಅಲ್ಪ ಫೋಟೋಗೆ ಪರಿ ಮನೊಂದು ಜಿದಾನಿ ತೂಪಿನಿಯ ನಿತಿನ್ ನಿತಿನ್ ವಲ್ಲ ಚಡ್ಡಿ ಮಾಡೋದು ಅಚ್ಚ ಫೋಟೋಗೆ ಪರಿ. ಆ ಪ್ಯಾಂಟ್ ಮಾಡಿ ಉಂಡ ಯಾಕಲ್ಲಿ ಬರ್ತಿ ಬನ್ನಿ. ನಾನು ಬರ್ಚಿ ಉಂಟು ನಾನು ಚಡ್ಡಿ ಈತು ಮಲ್ಲ ಉಂಡು ನಿಂಗೆ ಗೊತ್ತಿತ್ತು. ಆಯ್ತು ನಾನು ರೀಲ್ಸ್ ವಿಡಿಯೋ ಮಲ್ದೇವೆ ಆ ರವೇ ಚಡ್ಡಿ ಇಲ್ಲ ಸೈದ. ಚಡ್ಡಿ ಹೊಡೆದ. ಎಂಕಲ್ ಪೂರ ಫೋಟೋ ಎತ್ತ ಅವರಿಗೆ ಫೋಟೋ ಪರಿ ಬರುತ್ತದೆ. ಉಂಡು ಪ್ಲಾನ್ಸ್ ಉಂಡು ಆಪುಂಡು ಪ್ರೊಸೆಸ್ ಉಂಡು. 6 ಗಂಟೆ ಬೊಕ್ಕಂಡ ತಿಕ್ಕು ಅರ್ಧ ಕೆಜಿ ಮೀಡಿಯಮ್ ಅರ್ಧ ಕೆಜಿ ಅರ್ಧ ಕೆಜಿ. ನಕಲ ಏತ್ ಪಾಪ್ಸ ಅಂದಿಯಾ ನಕಲ? ಬಂಜಿ ಮಸಾಲ ರೋಡ್ ಇಡ್ದು. It's called Gokarna special pav and inside putting masala and open your mouth. ತೆಕ್ಲು ಸ್ಟೇಕ್ ಬತ್ತ ವಾಪಸ್. ಆ ಕೈದಿರ್ತೀನಿ ಈಗ. ಕೆ 20. ಎಂಕಲೆಗ್ ಕುಡೊಂಜಿ ಖುಷಿ ಏನು ಪಂಡ, ಎಂಕಲೆಗ್ ಒಂಜಿ ಕಾರ್ ತಿಕ್ಕಂಡು ಕೈದೆರ್ತಿರು. ಎಂಕಲ ಕುಟುಂಬದಾಗಲ ಅಂತ ಮೂಲಿಜ್ಜಿರು ಅಂಡ ರಪ್ಪ ತೂವನಗ ಅಗಲ್ ಕೆ 20 ನಮ್ಮ ಉಡುಪಿದಾಗಲು ಅಗಲ್ಲ ನಮ್ಮ ಗಾಡಿ ನಂಬರ್ ಪ್ಲೇಟ್ ತೂದು ಅಗಲ್ ಕೈದಿರ್ತಾರೆ, ಖುಷಿ ಅಂಡ್. ಉಡುಪಿದಾಗಲು. ಊರ್ದಾಗಲ್ ತಿಕ್ಕನಗ, ತುಳುತಗಲ್ ತಿಕ್ಕನಗ ನಮ್ಮ ಕಾಪಿನ ಖುಷಿಯೇ ಬೇತೆ. ಅಣ್ಣ ಅಂದಲು ಇತ್ತಿರು, ಖುಷಿ ಅಂಡ್. ಈಗ ಏನು ಎಂಕಲ್ ಇತ್ತೆ ಎಂಕಲ್ನ ಹೋಮ್ ಸ್ಟೇಗೆ ಬರೋದಿಲ್ಲ. ಎಂಕಲಿಗೆ ಎಂಕಂಜಿ ಡ್ಯೂಟಿ ಉಂಡು ಪಂಡ ಎಂಕೊಂಜಿ ಡಿಶ್ ಮಲ್ಪರೆ ಉಂಡು. ಡಿಶ್ ಮಲ್ತದೆ ಪ್ರಿಪೇರ್ ಮಲ್ಪುನ ಪೂರ ತೋಪವ, ಬೊಕ್ಕ ಮಲ್ಪುನಲ ತೋಪವ, ತಿನ್ಪಿನಲ ತೋಪವ. ಆತು, ಡಿಶ್ ಮಲ್ತದ ಎಲ್ಲ ಒಂಜಿ ವಾರಂಡ್ ಕೂಡ ಒಂಜಿ ಪ್ಲೇಸ್ಗೆ ಎಲ್ಲ ಮೂಲೆ ಕುಲ್ಲಡವ toilet. Dish cooking by Appu Shetty, don't worry. ಅವೇ ಹುಡುಗೆ. ಇತ್ತ ಟೈಮ್ 5:30 ಆಂಡ್. ಇತ್ತ ಎಂಕಲ ಒಂಜಿ ಟ್ರೆಕ್ಕಿಂಗ್ ಪೋಡು, ಬೇತೆ ಬೀಚ್ ಪೂರ ಎಂಕಲ್ ಎಕ್ಸ್ಪ್ಲೋರ್ ಮಲ್ದುಜ ನಲ್ಲ. ಇತ್ತ ಬೈಂದ ನಮಕ್ಕ ಬೀಚಸ್ ಎಕ್ಸ್ಪ್ಲೋರ್ ಮಲ್ಪರೆ ಉಂಡು. ಹಾಫ್ ಮೂನ್ ಬೀಚ್ ಬೊಕ್ಕ ಕುಡೊಂಜಿ ಬೀಚ್ ಗೊತ್ತುಜಿ, ಐಕ್ ತೂ ಹೊಡಿತೆ. ಎಂಕಲ್ಲ ಕುರುಬಾಕಿಲ್ ಹೋಮ್ ಸ್ಟೇದ. ಎಂಕಲ್ಲ ಕುಕ್ ರೆಡಿ ಆತೇರು, ಚಿಕನ್ ತಂದೂರಿ ಮಲ್ಪರಂಡಿಗೆ. ಬೀಚ್ಡ್ ತೂ ಪಾಡ್ರೆ ಎಲ್ಲ ಉಂಡಜ್ಜೆ ಗೊತ್ತುಜ್ಜಿ. ಎಂಕಲು ಫೈರ್ ಪಾಡೊಂದಿಲ್ಲ, ಗಿಡ మేము ಬರ್ತೇವೆ. ನಮ್ಮ ಊರುಡಾಂಡ ಪೀಸ್ ಅಂತೆ ನಮ್ಮ ಬನ್ಲಕ್ಕ ಮೀಡಿಯಂ ಪೂರ ಮಲ್ತು ಬರ್ಪಿದು. ಬೊಕ್ಕ ಊರುಡು ಯಾನ್ ಮಲ್ದಿ ಮಟ್ಟಿಗೆ ಯಾನ್ ವಿತ್ ಸ್ಕಿನ್ ಮಲ್ದಿನಿ, ಮೂಲು ವಿದೌಟ್ ಸ್ಕಿನ್ they ಪಂಡ ಆಗಲ್ಲ ಒಂದು ಹೆಚ್ಚಿಗೆ. ಬೊಕ್ಕ ಅಡ್ಜಸ್ಟ್ ಮಾಡ್ಕೊಡ ಕೆಲವರು ನಮ್ಮ ಇತ್ತೆ ಪಂಡ ಕೆಲವರ ಕ್ವಾಂಟಿಟಿ ಪೂರ ತಪ್ಪು ನಮ್ಮ ಮಸಾಲ. ಲೈಕ್ ಅದ. Without skin like, but taste difference ಬರ್ಕೊಂಡು. ಸ್ಕಿನ್ ಇತ್ತಿನ ಟೇಸ್ಟ್ ಲೈಕ್ ಮಸಾಲ ಒದಗಂಡು. ಕೆಲವರು ನಮ್ಮ ಮಲ್ಪರಿಗೆ ನಮ್ಮ ಅಂದಾಜು ಹಾಕುಜಿ, ಕೆಲವರ ಪೀಸಸ್ ಜಾಸ್ತಿ ಹಾಕುದು. ಆಮೇಲೆ ಕೊಡು ಒಂದು ನಾನು ಒಂಜಿ ಗಂಟೆ ಬೋಡು ಮಸಾಲ ಪತ್ತರೆ. ಫೋನ್ ಬಂದಾಗ ಸಮ ಹಾಕೊಂಡು ಟೇಸ್ಟ್ ಪೂರ ತೂಂಡು, ಖಾರ ಪೂರ ಸಮ ಉಂಡು. ಲಿಂಬೆ ಒಂಜಿ ಇಜ್ಜಿ, ಹುಳಿ ಒಂಜಿ ಪುಂಟುಂಡ ಬಾರ್ಲಾಗಿತ್ತು ನನಗೆ. ಹಾಂ. ಆಯ್ತು, ಚಾ ಬಾರ್ದು ನಾನು ಬೀಚ್ ಟ್ರೆಕ್ಕಿಂಗ್ ಪೋಪ. ನಾಯಿಲ್ಲ ಬರ್ಪುಣಿ ಸಾದಿ ದೋಜಾರೆ. ಪೋಯ್ ಗುಡದಲ್ಲ ನೂರು. ಹಾಂ, 30 ಮಿನಿಟ್ಸ್, 30 ಮಿನಿಟ್ಸ್ ಉಂಡು. Come to Gokarna habibi, come to Gokarna, you can see adventurous. ಅತ್ತಿ ಅವು ಟೆಂಟ್ ಓಪನ್ ಮಲ್ತದ ಚರ್ಮರಿ ಪಾಡ್ದೊಲಿ ಮಾರೆ ಅಂದ್. ದಾದಿ ಒಲ್ಪ ಗೊತ್ತೊಂದು ರಡ್ಡು ದಾದಿ ಉಂಡು ಅಂಚಿಂಚು. ಕತ್ತಲೆ ಒಂದುಂಡು, ಯಾಕಂದ್ರೆ ಹಿಂದೆ ಗತಿ. ಒಂಚೂರು ಅಂಚು ಪೋಪಿನ್. ಪೊಯ್ ಪೊಯ್ ಪೊಯ್. ಅಲ್ಲ, ಕರೆಕ್ಟ್ ಪಂಡ ಅಂಚೆ. ಮರಕ್ಕೆ ಬಿಡುದು. ಮಲ್ಲಜ್ಗೆ ಅಬ್ಬೆ ಮರಕ್ಕೆ ಇದು ಪೋಯ್ ಲೇಟ್ ಆಣ ಮರೆ.